ಹಾಯ್ ಮಾತಿರಿಗ್ಲ ಮಾತಿರ್ಲಿಂಚ ಎಲ್ಲರು ಮಾತೆಲ್ಲ ಸೌಖ್ಯಂದೇನು ಇನ್ನೇನೊಂದು ಲಾಗ್ ಮಲ್ಪೊಡು ನಿಂತೆ ಇತ್ತೆ ಎನ್ಸುದಕ್ಕೆ ಬಂದಿಲ್ಲೇ ಅಂಚೊಂಜಿ ಲಾಗ್ ಮಲ್ಪಕ ಅಂದಾಂಡು ಅಂಚ ಎನ್ಸುದಕ್ಕೆ ಪೋನಾಗ ಅಲ್ಪ ಪಾತಿರ್ವೆ ಬೈ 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 എന്നൊട്ടുಗೆ ನೀ 2 ಜನ ಉಳ್ಳಿರು ಅಕ್ಲ ಸುದಕ್ಕೆ ಗೊಬ್ಬರ ಅರ್ಪನಾಗ್ಲಿ ಒರಿಯಾಗ ಗೊತ್ತಿಜ್ಜಾನು ಸುದಕ್ಕೆ ಅರ್ಪನಾಗ್ಲಿ ಏನ ಫ್ರೆಂಡ್ ಕೊಟ್ಟು ಬತ್ತನ ಅಂಚ ಸುದಕ್ಕೆ ಗೊಬ್ಬರ ಪೊಂದು ಇರಗ್ಲಿ ಇದು ಕೊಂಟು ಜಕ್ಕಾರಂಡು ಜೋರು ಅಟ್ಲ ಶೂ ದಾದ ಮಟ್ಟ ತಂದಿರು ഞാൻ പണയ പൊടിച്ച് നാച്ച് കാപ്പി ಏರೊಂದು ಗೊತ್ತಾ ಒಂದು ಏರಿಲ್ಲ ನಾಯಿ ಪಾತಂಡೆ ಇನ್ನಲಕ್ಕದ ನಾಯಿಗೆ ಮರಲ್ಲ ಹಿಂಗೆ ಈಟು ಕುಂಟು ನಾನು ತೆಗ್ತೀನಿ ಸರಿ ಈಟು Where are you from? I am from Germany. ಅಲ್ಲಿ ಶೆಟ್ರಂಗ ಎದುರು I am from Germany. ಬೊಕ್ಕ ಗೊತ್ತಾನ ಜರ್ಮನಿ ಅಂತ ಯಾರಿಗೆ ಇರಲಿ ಜರ್ಮನಿ ಬೊಕ್ಕ ಜರ್ಮನಿ ಅಂತ ದಾಯ್ತು ಬರ ನೆರಡು ಒಂದಿತ್ತೆ ಬೊಕ್ಕ ಎಂಬಿ ಬತ್ತೆ ಸಾಯ್ತು ನಾಯಿ ನಾನು ಅಲ್ಪನೆ ಉಂಟೋದಿತ್ತೆ ಹೇಳಿದ ವಾಪಸ್ ಕೇಂದ್ರ ನಾಯಿ ದೆಕ್ಕ ನಾವು ಝೂಮ್ ಅಲ್ಲಿ ತಂದಿತ್ತೆ ನಲ್ ಮೀನು ರೂಬಿ ಸ್ಟೋನ್ ರೂಬಿ ನಾಯಿ ಇಲ್ಲ ಇದು ರೂಬಿ ನಾಯಿ ಇಲ್ಲ ಹಾಕೋದಿಲ್ಲ ಇವಳು ಪೊಲೀಸ್ ಕಂಪ್ಲೇಂಟ್ ಕೊಡ್ರಿ ವಿಡಿಯೋ ಅಂತಂದಿಲ್ಲ ಮುಸುಂಡು ಪೂರ ಸೋಪುಟ್ಟು ಮುರುಕುದು ಹೋಗ್ತದೆ നല്ല കുട്ടുപുറ അടക്കത്ത് പോത്തേർ ബോഡന ഫണ്ട്ലി കോണ്ടാക്ട് 7259135676 ഇജണ്ട സ്പെഷ്യൽ നമ്പർ 1888 ആംബ്ലേറ്റ് This is our river. This is Keerthi daily coming and kuntarding and going to home and sleep and inging and jerping, lucking, going to school and coming, taking, going to college. Yes, college. Second year BA. ಅವಳವನೇ ಎಲ್ಲ ಜೇಂಕೆ ಆದಿತ್ಯವಾರ ಬಿಸ್ಲೆಗೆ ಹೋಗು ದಿಕ್ಕಿನ ಪಂಪ ಆಯ್ತು ఇంకో ఎలాంటి బిస్లెక్ పాప అండ్ కీర్తి అక్క ఎన్న మాత్రం నిజ నిన్న వేసి అయిపోయా ఇంచ ಕೈಸಂಕಲ್ಲ ಕುಂಟಾಡ್ದು ತಾಂಡು ನನ್ನ ಮೊಬೈಲ್ ಮಕ್ಳು ಬತ್ತೊಂತಿರ್ಕಿಂದು ಆಲ್ರೆಡಿ ಇತ್ತೆ ಪರ ಬ್ಯಾತ್ ಆತಂದು ಕೂಲ್ದು ಸೆಟ್ ಆಗ್ತದೆ ಅಂಚೆ ನಾನು ವಿಡಿಯೋ ಮಂದಿ ಹಾಂ ಆಯ್ತು
ಪ್ಲಾಸ್ಟಿಕ್ ದಕ್ಕಿನಿ ಮಾರಲಿ ಏರಿ ಅವು ಪ್ಲಾಸ್ಟಿಕ್ ದಕ್ಕಿನಿ ಏ ಯಾರು ನೋಡಿದೆ ದಕ್ಕಿನಿ ಟಾಟಾ ಬಾಯ್ ಬಾಯ್ ರಿವರ್ ನನ್ನೊಂದು ಕ್ಲೋಸ್ ಮಾಡ್ಕೊಂಡು ನನ್ನದು ಪೊಯ್ಯ ಒಯ್ಯೆ ಒಂದು ಬಲ್ಲೆ ಏತು ಸುಕ್ಕದ ಓಟದ ಬಲ್ಲೆ ಹಿಂದೆ ಎಲ್ಲ ಕನ್ನಡಿ ಪುರ ಧರಿತು ಬರ್ತೀರಿ ಹಿಂದೆ ಹೋಗಲ್ಲ ಕೈ ಹಿಡ್ಬೇಕಾ ಅಲ್ಲು ನಿಶಾಂತ್ AVS ಮೇ ಬಲಿತು ಮೇಲೆ ಉಂಟಿಯಾವು ಎಕಡೊಂಜಿ ಬೋರಿ ಹೊಸ ಉಂಟತ ಅಂಚನೆ ಪೇಂಟೆ ತಿರುಗಿನ ಬೋರಿ ಹೊಸ ಒಂದೊಂಜಿ ಒಂದೊಂಜಿ ಅವೇ ಈ ಸರ್ತಿ ಭೂತದಿಂದ ಬಜ್ಜಿ ಕಲಿನ ಭೂತ ಕ್ಯಾನ್ಸಲ್ ಆಂಡ್ ಭೂತ ಕುಟುಂಬದ ಭೂತ ಕ್ಯಾನ್ಸಲ್ ಆಂಡ್ ಬಂಡ ಮೇಲ್ಮೇಲೆ ಸೂತಿಗೆ ಬರ್ತಾನೆ ಅಂಚ ನನ್ನ ಪತ್ತನಾಜಿ ಕರಿಬೇಕದ ಭೂತ ಯಾರ ಬಲ್ಲಿದ್ವ ಪಂಪೇರತ ಅಂಚ ಆದ್ರೆ ಭೂತ ಕ್ಯಾನ್ಸಲ್ ಆಂಡ್ ನನ್ನ ಇಲ್ಲಾಗದ ತನ್ನ ಮನ್ಸ ಅವು ಕುಂಬ ಇಲ್ವಾ ಕರಿಬೇಕು ಪತಾರ ಹೋಯ್ತು ಪತಾರ ಗುಂಟು ಬಲ್ಲ ಬಲ್ಲ depan aku dah bah ಇದು ಎಂದನ ಮಾಡಿಗೆ ಭತ್ತನ ಬುಚ್ಚೆ ಓ ಏರ್ನ ಬುಚ್ಚೆ ಆನೆ ಆಯ್ತದ ಅಜ್ಜಿ ಆತಳು ಅಜ್ಜಿ ಆತ ಗೊತ್ತಳು सूट पीछे लगे ಇಲ್ಲ ವೆಜಿ ಪಾನ ಪೇಜಿಲ್ಲ ವೆಜಿ ಪಾನ ನಿಕ್ಕೇನು ಒಳ್ಳೆ ಹಾಕ್ಕೊಂಡು ಏರ್ನ ಪುಚ್ಚಿ ಅಂದೇ ಗೊತ್ತುಜಿ ಸ್ವಲ್ಪನೇ ಉಂಟು ಸುಮಾರು ಟೈಮ್ ಮಾಡಿ ಬರ್ತೀವಿ ಪ್ರಾಯತ್ನ ಈ ನಮ್ಮನೆ ದೂಂಗುನ್ನದು ಆಯ್ತು ಅಂದು ಗೊತ್ತುಜಿ ಆಯ್ತಮ್ಮ ಈಗ ಪ್ರಾಯತ್ನ ಇನ್ನು ಸರಿ ಕಡ್ಕೊಂಡು ಲಾಸ್ಟ್ ಟಾಟಾ ಬಾಯ್ ಟಾಟಾ ಆಪಿತಿಲ್ಲಾಡು ಗಮ್ಮತ್ತಿತ್ತಂದ್ರೆ ಅಡೇ ಹೋಗೋಣ ಎಂಕಾಲ್ನಾಲ್ ಗಮ್ಮತ್ತಿತ್ತಂದ್ರೆ ಎಂಕಾಲ್ನಾಲ್ ಹೋಲ್ ಗಮ್ಮತ್ತುಂಡು ಅಡಿಗೆ ಹೋಲ್ ನಾನ್ ವೆಜ್ ಉಂಡು ಅಡಿಗೆ ಫಸ್ಟ್ಗೆ ನಾನ್ ವೆಜ್ ತಿನ್ನೋದಿದ್ದಾನೆ ಮತ್ತೆ ನಾನ್ ವೆಜ್ ಇಜ್ಜಂಟ ಆಪುಜಿ ವೆಜ್ ತಿನ್ಪುನ್ನಿ ಇಜ್ಜಿ
ಆಂಡ್ ಗೈಸ್ ಬಜ್ಜಿ ಪಿಜಿದು ಇಂತಲೇ ಬಟ್ಟೆ ಡಿಪ್ಪನ ಆಂಟೆ ಬಜ್ಜಿ ಬೊಕ್ಕ ಇಂದುಲ ಎಡ್ಡೆ ಬಜ್ಜಿ ಇಂತಲೇ ಇಂದುಲ ಎಡ್ಡೆ ಬಜ್ಜಿ ಬೊಕ್ಕ ಬಟ್ಟೆ ಡಿಪ್ಪನಲ್ಲಿ ಎಡ್ಡೆ ಬಜ್ಜಿ ಬೊಕ್ಕ ಮುಲ್ಪಿರ ಉಂಡತ ಅವು ಪಟ್ಟಾರ ಒಂದು ಪ್ಲಾಸ್ಟಿಕ್ ಡಿಪ್ಪನ ಎಡ್ದಕ್ಕ ಒಂದು ತೋಜುಂಡ ಒಂದು ಕರಿಗೊಟ್ಟು ಬೊಕ್ಕಂದು ಕೊಂಬುಲ ಕೊಂಬುಲ ಚೆಪ್ಪು ಕೊಟ್ಟುಲ ಆಂಡ್ ಒಂಜಿ ಮಲ್ಲ ನರಕ್ಕದ ಬೇಲೆ ಬಜ್ಜಿ ಉಳ್ಳು ನಾಂಡ್ಲವು ಒಂದು ಬಜ್ಜಿ ಪಿಜಿಪ್ಪುನ ಒಯ್ವಾಟ ಒಂದು ಅದಮ್ಮ ಅಂದು ಬನ್ಲೆ ಕಲರ್ ಅಂತ ಪೂಜೆ ನಮ್ಮ ಅರಿಗು ಕಣ್ಣು ತೊಜ್ಜಿ ಅರ್ನ ಕಣ್ಣು ಆಪ್ರೇಷನ್ ಆತುಂಡು ಆಂಟ್ಲ ತೋಜುಜಿ ಆಪ್ರೇಷನ್ ಆಯರ ತುಂಬು ದಾಲ ತೋಜುಂಚುಂಡು ಮಯ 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 ತೋಜುಂಚುಂಡು ಇತ್ತೆ ಆಪ್ರೇಷನ್ ಆಯ್ಬಕ್ಕಲ್ಲ ಒಂಜಿ ಕಣ್ಣು ಸರಿ ತೋಜುನ್ನಿಜ್ಜಿ ಒಂಜಿ ಕಣ್ಣು ಚೂರು ಚೂರು ತೋಜುಂಡು ಅಂಚ ಕನ್ನಡಕ ತಿಟ್ಟೊಣ್ಣು ಟಿ ವಿ ಮತ್ತು ತೂನಗ ಕನ್ನಡಕನೇ ತಿಟ್ಟೊಣ್ಣು ಇಂಚ ಓಕೆ ಒಂಚೂರು ಬೊಕ್ಕ ತಿಕ್ಕೋಯನ ಒಂಚೂರು ಒಂದು ಪುರಗ ಸೋಕೊಂಡು ಮತ್ತ ಕೊಂಚ ಕೊಯ್ತು ಕೊರ್ಲಿಗೆ ಕುದ್ದೆ ತಯಾರು ಏನು ಜಾಸ್ತಿ ಹೊಡ್ಜಿ ಸೋಕು ತಗೊಡು ಅವ್ಯಾವು ಅವ್ಯಾವು ತಗನೆ ಓ ದೇವರೇ ಅಂದು ಅಮ್ಮ ಕೊಯ್ನ ಕೊಂಡದ ನೆಲ್ಲ ಕೊಯ್ನ ತೋಜುಂಡ ಹಾಂ ನೇ ಮುಲ್ಪ ಪದನ್ನು ಎಲ್ಲ ಬೇರ ಕೊಯ್ದು ಹುಡ್ಡಿರಮ್ಮ ಸಾಯಿಸಿದ್ದೇನೆ ಮೋನೆ ಮತ್ತೆ ದೆಕ್ಕಾತ್ತೆ ದುಂಬುನೆಲ್ಲ ಹೊತ್ತು ಚಿಕ್ಕಂಟೆ ನಾಲ್ಕಂಟ್ಲ ಇಂದೇನು ಸೆಕೆಂಡ್ ಟೈಮ್ ಎಲ್ಲವರ ಪಾಡ್ನ ಎಂಕ್ಲನೆಲ್ಲ ಎಲ್ಲವರ ಉಂಡು ಎಂಕ್ ಮಾತ್ರ ಪಾಂಟ ಕೆಂಬುಡು ಅಂಟು ಏನು ಪಾಡ್ರಾಗೆ ಪೂಪುಜವ ಅವು ಎಂಕು ದನ್ನ ಎಂಕು ಸರಿಯಾಗಬೇಕು ಕಿರುಂಬುಡು ಒಂಥರ ಒಂಚೂರು ಅಕ್ಕದ ರೀತಿ ನೋವುಕ ಹೌದಾದು ಸರಿ ದೆತ್ತು ಜನ ಕಿರುಂಬುನ್ನ ಚೋಳಿ ದೆತ್ತು ಜನ ಹೆಂಗೆ ಎಂಚಂದೆ ಗೊತ್ತು ನಕ್ಕ ನಕ್ಕ ಮಾತ್ರ ತುಂಬುರದೆ ಪಾಡಂತಲ್ಲ ಯಾನ ಅಲ್ಲೇನು ತುತ್ತು ಕಲ್ತವನ್ನ ಇಂಕ ಜೋರು ಅಭ್ಯಾಸ ಬಾಕಿ ತಗಲಿ ಎಂಚ ಅನ್ಪೇರ ಅಂಚನೆ ಅಂಟು ಅಂಚು ಸ್ಟೈಲ್ ಮಂತ ಅನ್ಪೇರ ಹೋಗ್ಚತ್ತು ಲಿಪ್ಸ್ಟಿಕ್ ಪೂರ ಪಾಡ್ಪೇನ ಏಪ ಗೊತ್ತಾ ಸಾಧಾರಣ ಅಂಚ ಫಂಕ್ಷನ್ ಅಂತ ಕಾಲೇಜ್ ಪೋನ ಹೊರ ಪಾಡ್ಪೆ ಡೈಲಿಂದ ಇಜ್ಜಿ ಹೊರ ಪಾಡ್ಪೆ ಹಿಂಗೆ ಕೀತಿಯಾವು ಕೀತಿಯಾರು ನಿಂಗೆ ಕಟ್ ಮಾಡ್ಪೆ ಗೀತಿಯಾವು నేను నించనే పూజే ఫస్ట్ సైడ్ దిప్పుగా ఉజ్జన ఊపర్ అనుకుండదా ತಂಪು ಪನ್ಪೇರು నేను ಪರವಲಿಗೆ ಆಯ್ತಾ ಪಂಡ ದಿಂಜ ಎಡ್ಡೆ ಪನ್ಪೇರು ಅಲೋವೆರಾ ಮರ್ದು ಅಂಶ ಮಸ್ತಿ ಈತಿ ಆವುಂಡುದಲ್ಲ ಅದ್ರಲ್ಲಿ ಈಟಿಟ್ಟು ಪಾಡೊಂಬೇರು ಹೌದಾ ಆಯ್ಗಾತು ಯಾನೇ ಈತಿ ಪಾಡ್ನೋ ಇದು ದಾಯಿಗೆ ಪಾಡ್ವೇರು ನಿಂಗೆ ಗೊತ್ತು ಜನಕ್ಕ ಪಾಡು ಅಂತಲ್ಲ ಅಲ್ಲ ಆಡನ್ಕೆ ಏನು ಮಲ್ಲ ಇಚ್ಚಿ ದಾಯಿ ಪಾಡ್ನಂದು ಏನು ಹಾಲು ಪಾಡ್ನೆ ಮಾಡೋದಿಲ್ಲ ಏನು ಜಾಸ್ತಿ ಹಾಲು ನಂದೇನು ಮತ್ತೆ ಕಾಪಿ ಅಂತ ಹಾಲು ಮಲ್ತೆ ನಂಚನೆ ಬಾಕಿ ತಕ್ಲೇನೆ ಏನೊಂದು ಮನ್ಪಿಸಿ ಅಲ್ಲಿ ಎಣ್ಣೆ ದಾಲ ಪಾಡುಚಿ ಹೇರಿಗೆ ಎಣ್ಣೆ ಅಂಜಿ ಪಾಡ್ಪೆ ಬುಕ್ಕ ದಾಲ ಪಾಡುಚಿ ಬುಕ್ಕ ಶ್ಯಾಂಪು ಆಡು ಲೈಫ್ ವೈ ಸೋಪುಡು ಒಂದು ತರಕ್ಕೆ ಮೀಪುನ ಬುಕ್ಕ ಶ್ಯಾಂಪು ಪೂರ ಏನು ಯೂಸ್ ಮನ್ಪುಜಿ ಅವು ಎಂಕ್ ಶ್ಯಾಂಪು ಮತ್ತು ಪಾಂಡ ಎನ್ನ ಕೂಜಲ್ ತಾಳ್ನ ಜಾಸ್ತಿ ಬುಕ್ಕ ಏಕೆನೆ ಇನ್ನು ಕಿರುಂಬುಜಿ ಎಂಕ್ ಮುರಾಣಿ ಉಬ್ಬು ದಾದ ಕಿರುಂಬುನ ಈಗ ನಾನು ಎಂಕ್ ನಾನೇ ಬರ್ತೀವಣ್ಣ ಐತೇನೆ
ನೋಡಿ ಕೊಯ್ದಿದ್ನುಂಡು ನನ್ನಿಂದ ವೇಸ್ಟ್ ಅಂತ ಪಡ್ಕ చాలా అందులో డిఫరెన్స్ వచ్చిందా మోనిటి ಅದನ್ನು ಇದು ಬೇಗ ತೋಚಿರದ ಅದು ಏತೊಂಜಿ ಅರ್ಧ ಗಂಟೆ ಇತ್ತಾನೆ ಯಾರದ ಇಂಕ ಮಾತ್ರ ದದನ ಇಂತ ಪೂಜೆ ತಿತ್ತಾನೆ ಇಂಕ ಮೋನಿ ಇರಿಟೇಟ್ ಆಪ್ನ ಇಂಕ ಮೋನಿಡು ದದನ ಇತ್ತಾನೆ ಇಂಚ ಪೂಜೆ ಒಂದು ಮೇತು ಒಂದು ಮತ್ತೆ ಇತ್ತಾನ ಮಸ್ತ್ ಇಂಕ ಇರಿಟೇಟ್ ಆಪುಂಡು ಯಾನ್ ಬ್ಲ್ಯಾಕ್ ಮಸ್ತ್ ಬ್ಲ್ಯಾಕ್ ಮೋನೆ ಮಾತ್ರ ಒಂಚೂರು ಕೈ ತುಲೆ ಮೋನೆ ತುಲೆ ಹೆಜ್ಜೆ ನೆಟ್ ಮೊಬೈಲ್ ಒಂಚೂರು ವೈಟ್ ಬರೋದು ಕೈ ಅದು ವೈಟ್ ಇಚ್ಚಿ ಮಾತ್ರ ಮೋನೆಗೆ ಪೌಡ್ರ್ ಮಾತ್ರ ಪಾಡ್ನ ಅಂಡ ಇತ್ತೆ ಎಂದು ಅಲವರ ಮಾತ್ರ ಪಾಡ್ದಾನತ ಕೈ ಆತಲ ವೈಟ್ ಇಚ್ಚಿ ಐಡ್ಲ ಬ್ಲ್ಯಾಕ್ ಉಂಡು ಮೋನೆ ಐಡ್ಲ ಒಂಚೂರು ಬ್ಲ್ಯಾಕ್ ಅವು ಮೊಬೈಲ್ ಒಂಚೂರು ಅವು ಮೊಬೈಲ್ದ ಕ್ಯಾಮ್ ಎಡ್ಡೆಂಡು ಅಂಚಾಡ್ದಾರ ಐಟು ಸೋಕೋಚುಂಡು ಆತು ವೈಟ್ದಲ್ಲಿ ಇಜ್ಜ ಅಂಚ ಯಾನು ಪೂಜೆ ನಾನು ಏತು ತುಪ್ಪನ ನಿಕ್ಲಿಗೆ ತುತ್ತು ಸಾಕವು ಮುಖದ ದಂಡ ಎಂತ ವಿಡಿಯೋ ನಿನಗೆ ಏನು ಮಾಡ್ತಂದ್ರೆ ವಿಡಿಯೋ ಇಷ್ಟ ಆಗಿದ್ರೆ ಅಂಜೆ ಲೈಕ್ ಮಾಡ್ತೀವಿ ಓಕೆ ಟೇಕ್ ಕೇರ್ ಬಾಯ್